ತುಳುಕಾದು ಈ ಲೆಪ್ಪು ತುಳುನಾಡ ಐಸಿರೊಣೆ ಈ ನಮ್ಮ ಭಾಷೆ ತುಳು ನೆತ್ತೆರಡೆ ಕಲಡದಿನ ಪುಣ್ಯ ತೀರ್ಥ ದೈವ ವಸಯದ ಮದಿಪು ನಾಡ ಬೀರದ ದುನಿಪು ತುಳುನು ಗೆಂದಾಗ ಒಂಜಾಲೆ ಮಾತ ಔಲೌಲು ವಿಶ್ವಡಿಡಿ ಮೆರೆಪಿ ಬಂಗಾರ ನುಡಿ ಲೇಸು ರಂಗೀತ ಗೊಬ್ಬು ಪೊರ್ಲ ಪೊಳಿಕೆ ಅರುಣಾಬ್ಜ ಕವಿ ವಿಷ್ಣು ತುಂಗೆ ಮುಡೆತಿನ ಮಾಲೆ ಜಾನಪದ ಕಲುಟು ಸುರುಮಾನ ತುಳುಕೆ ಸಂದೀಪಾರ್ಧನ ಉರಲು ನೇಲ್ಯ ಕಾವ್ಯಲು ನಂಕ್ ಗಾದೆ ಕತೆ ಕವಿತೆಲೆಡೆ ನುಡಿ ಕಮ್ಮೆನ ಕವಿ ಬೆನ್ನಿ ಕೊಪ್ಪರಿಗೆ ಆ ಜಂದಿ ಪೇರ್ಗಡಲು ಅಮೃತದ ಸಿರಿಗಿಂಡೆ ತುಳುತ್ತಗೇನ ಒಯ್ಟ್ ಕಮ್ಮಿಗೆ ನಮ್ಮ ಭಾಷೆ ತುಳು ಪರಪೋಕು ಎನ್ಮನೆತ ಪರಿಚಯದ ಸೇರುಣ್ಯಪ್ಪ ಒಪ್ಪ ಪುಟ್ಟಿನ ಮಾತ ದುಂಬರಿದು ನಡಪುನಗ ತುಳು ಒಪ್ಪೆಗು ಒದಗಿನವು ಏರ್ನ ಶಾಪ ನಮ್ಮ ವೆನ್ಪುನ ಭಕ್ತಿ ಪುನೆ ಪಾಠಗುಂದು ಶಕ್ತಿ ನರ್ಕಿನವು ಯಾವು ನನ ಚಿಡದಿರ್ಪುಗ ನಮ್ಮ ತುಳುನು ಕಾತಂಡ ತುಳು ನಮನ ಕಾಪುಗೆ ಪಣಿ ತಾಂಡಲ ಮಣ್ಣ ಋಣಬೂಟುಗ